ಮಲ್ಲ ಕಾರಣಿಕತೆಯನ್ನು ಒಳಪಡೆಯಿನ ಕೋಟೆಕಾರ ಕೊರಗಜ್ಜನ ಕಟ್ಟೆಡು ಸಾಮೂಹಿಕ ಅಗಿಲು ಸೇವೆ ಜೋಡ್ದ ಬರ್ಸದ ನಡುಟ್ಲ ಮಲ್ಲ ಸಂಖ್ಯೆದ ಭಕ್ತ ಬಂಧುಲೇನ ಉಪಸ್ಥಿತಿಡು ಬರೀ ಗರ್ದಿಡು ಶನಿವಾರ ನಡೆತನು ಕೋಟೆಕಾರ ಕೊರಗಜ್ಜನ ಕಟ್ಟೆಡು ತಿಂಗೊಲ್ದ ಸಾಮೂಹಿಕ ಅಗಿಲು ಸೇವೆ ಮಲ್ಲ ಸಂಖ್ಯೆದ ಭಕ್ತ ಬಂಧುಲೇನ ನಡುಟು ಶನಿವಾರ ರಾತ್ರಿ ಭಕ್ತಿ ವಿಜೃಂಭಣೆ ನಡೆತನು ಸುಮಾರು 700 ಹೆಚ್ಚ ಭಕ್ತ ಬಂಧುಲು ಸಾಮೂಹಿಕ ಅಗಿಲು ಸೇವೆಡು ರಶೀದಿ ಮನ್ಪಾದ ತಂಗ್ಲೆನ ಅಗಿಲು ಸೇವೆನ ಅಜ್ಜಾಗು ಒಪ್ಪಿಯಾಯಿರು ಆಂಡ ಬೊಕ್ಕಲ ಅಗಿಲು ಸೇವೆಗೆ ಜನ ಬರೊಂದೇ ಇತ್ತದು ಅಕೇರಿಗೆ ಕೆಲವರಿಗೆ ಅವಕಾಶ ತಿಕ್ಕಂದೇ ಜಂದಾಂಡು ಮೂಜಿ ದಿನದ ದುಂಬೆ ಅಗಿಲು ಸೇವೆಗೆ ರಶೀದಿ ಮನ್ಪ ಓಡು ಪನ್ಪಿನ ಸೂಚನೆ ಇತ್ತನಲ್ಲ ಅಕೇರಿದ ಗಳಿಗೆ ಮುಟ್ಟಲ ಜನ ಬರೊಂದೇ ಉಪ್ಪುನವು ಅಜ್ಜನ ಕಾರಣಿಕತೆಗೆ ಸಾಕ್ಷಿ ಅಗಿಲು ಸೇವೆರ್ದು ಬೊಕ್ಕ ಅಜ್ಜನ ಅಗಿಲು ಪ್ರಸಾದದ ಅನ್ನ ಪ್ರಸಾದ ವಿತರಣೆಡ್ಲ ಜನ ಮಲ್ಲ ಸಂಖ್ಯೆಡು ಸಾಲುಗಟ್ಟದು ಪಾಲು ಪಡೆದಿತ್ತೇರು ಕೋಟೆಕಾರ ಶ್ರೀ ಕೊರಗಜ್ಜ ಸೇವಾ ಟ್ರಸ್ಟ್ ಬೊಕ್ಕ ಶ್ರೀ ಕೊರಗಜ್ಜ ಭಕ್ತ ವೃಂದದಕುಲು ಕಾರ್ಯಕ್ರಮದ ಮುತಾಲಿಕೆಡಿತ್ತೇರು.